ನಿಕ್ಲೆ ನಮಸ್ಕಾರ. ಇನ್ನು ನಿಕ್ಲೆ ಕುಡೊಂಚೆ ಅಪರೂಪದ ದೇವಸ್ಥಾನ ತೋಜಾಯರ ಬೈದೆ ಅವೇರ್ ದುಂಬು ನಿಕುಲು ತೋಜಾಯನ ಮೋಕೆಗು ಉಡಲ್ ದಿಂಜಿ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲ. ಈ ವಿಡಿಯೋಗ್ಲ ನಿಕಲ್ನ ಮೋಕೆ ತೋಜಾದ ಲೈಕ್ ಮಂತ್ ಶೇರ್ ಮಂತ್ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಲೆ ನಿಕ್ಲೆಗೆ ಆನೆ ಇನಿ ತೋಜಾಯರ ಉಪ್ಪುನ ದೇವಸ್ಥಾನ ನ್ಯಾಷನಲ್ ಹೈವೇ 66 ಕುಡ್ಲ ಕಾಸರಗೋಡುಗು ಪೋಪುನ ಸಾದಿದ ಬರೇಟೆ ಉಪ್ಪುನ ದೇವಸ್ಥಾನ ಶಿರಿಯ ಶ್ರೀ ಶಂಕರನಾರಾಯಣ ದೇವಸ್ಥಾನ. ದುಂಬು ಈ ದೇವಸ್ಥಾನಗ್ ಹೈವೇರ್ದ ಸೀದ ಪೋಯರ ಒಂದಿತ್ತಂಡು ಆಂಡ ಇತ್ತೆ ಚೂರು ಉಲಾಯ್ ಸಾದಿಡ್ ಪೋಯರ ತಿಕ್ಕೊಂಡು ಶಿರಿಯ ಶಂಕರನಾರಾಯಣ ದೇವಸ್ಥಾನ. ಈ ದೇವಸ್ಥಾನ ಎಂಚ ಆಂಡ್ ಇಂತ ಮೂಲದಾದು ಪಂದು ತೆರೆಯೋನ್ಗ ಒಂಜಿ ಕಾಲೋಡು ಕಂಡ ದಪ್ಪುನಗ ಒಂಜಿ ಕಲ್ಲಿಗೆ ತಾಗದು ಆ ಕಲ್ಲನ್ನು ನೆತ್ತೆರು ಬತ್ತಂಡು ಕಂಡ ದಪ್ಪುನಾರ ಬಲ್ತೊಂದು ಪೋದು ಬೊಡಿದಿನ ಲೆತ್ತೊಂದು ಬತ್ತದು ಬೊಡಿದಿನ ಸೀರೆಡು ನೆತ್ತೆರು ಉಂತಾಯನಿಕ್ ಊರುದ ಪುದರ್ ಸೀರೆ ಪಂದ ಆಂಡ್ ಇತ್ತ ಊರುದ ಪುದರ್ ಸಿರಿಯ ಪಂದ ಆತಂಡು ಅವೆರ್ದು ಬೊಕ್ಕ ಆ ಕಾಲಡು ಊರುದ ಪೆರಿಯಕ್ಕಳು ದುಂಬು ಉಂತುದು ದೇವಸ್ಥಾನ ಕಟ್ಟೀರು ಪಂದು ಪನ್ಪೇರು. ಮುಲ್ಪದ ಒಂಜಿ ವಿಶೇಷವಾದ ಪಂಡ ದೇವಸ್ಥಾನದ ಸುತ್ತ ನೀರು ಉಂಡು. ಒಂದು ವರ್ಷದ ಉವೇ ಕಾಲಡು ಪೋಂಡಲ ನೀರು ಅಂಚನೆ ಉಪ್ಕೊಂಡು ಬರ್ತದ ಕಾಲಡಂತೂ ಸೊಂಟೆಡ್ದು ಮಿತ್ತೆ ನೀರು ಉಪ್ಕೊಂಡು ಈ ದೇವಸ್ಥಾನದ ಜಾತ್ರೆ ಶಿವರಾತ್ರಿಗಾನೆ ಹಾಕೊಂಡು ಆ ದಿನ ನೀರು ತನ್ನಾತಿಗೆ ಒಂಜೆ ಚೂರು ಪಸೆ ಇಜ್ಜಂದಿಲ್ಲಕ ಮಾಯ ಆಪಿನ ಮುಲ್ಪದ ಕುಡೊಂಜಿ ವಿಶೇಷ. ಮಾತಾ ದೇವಸ್ಥಾನಡ್ಲ ದೇವರೇ ನಮ್ಮ ತೀರ್ಥ ಉಂತದು ಮಿತ್ತು ತುಯರ ತೆಕ್ಕೊಂಡು ಅಂಡ ಈ ದೇವಸ್ಥಾನಡ್ ನಮ್ಮ ದೇವರನ್ನು ಬಗದು ತೂವೋಡಾಪುಂಡು. ದೇವಸ್ಥಾನದ ಸುತ್ತ ಉಪ್ಪುನ ನೀರ್ದ ಮಟ್ಟ ಕಡಲ್ದ ಎರ್ತೆ ಜಪ್ಪಿಲ್ಗ ಸಮ ಉಪ್ಪುಂಡು. ಮುಲ್ಪದ ಬೊಕ್ಕೊಂಜಿ ವಿಶೇಷದಾದ ಪಂಡ ಮುಲ್ಪ ಇಪ್ಪುನ ದೈವ ಸಿರಂಬಳ ತಾಯಿ ದೈವ ಅಂದ್ ಈ ದೈವಗ್ ಶಿವರಾತ್ರಿದ ಮನದಾನಿ ಕೋಲ ಆಪುಂಡು. ಈ ದೈವ ಒಲ್ಪಲ ತುಯರ ತಿಕ್ಕುಜಿ. ಈ ದೈವದ ವಿಶೇಷದಾದ ಪಂಡ ದೈವದ ಪರಕೆ ಅಂದ್ ಈ ದೈವಗ್ ಪರಕೆದ ರೂಪಡ್ ಮೈಪು ಸೂಡಿನ ಕೊರ್ಪೆರು. ಈ ದೇವಸ್ಥಾನಡ್ ಜಾತಿ ಭೇದ ಇಜ್ಜಂದ ಮೈಪು ಸೂಡಿನ ಖಾಲಿ ಹಿಂದೂ ಧರ್ಮದಕ್ಲತ್ತು ಮುಸ್ಲಿಂ ಜನಾಂಗದಕ್ಕೆಲ್ಲ ಪರಕೆದ ರೂಪಡು ಕೊರ್ಪೆರು. ದೈವಗ ಕೋಲ ಆನಗ ಪರಕೆದ ರೂಪಡು ಕೊಡ್ತಿನ ಮೈಪು ಸೂಡಿಡ್ ದೈವ ಇಡೀ ಜಾಲಾಡಿಪುನ ಒಂಜಿ ಬೇತನೆ ಪೊರ್ಲು. ಈ ದೇವಸ್ಥಾನದ ಬಗ್ಗೆ ಖಾಲಿ ಕೇಂಡಯ ಮಂದ್ ಹೊರಬತದ ಮಾತೆರ್ಲ ತೂವೋಡು. ಇಂಚನೆ ಅಪರೂಪದ ಜಾಗೆಲು ಬೊಕ ದೇವಸ್ಥಾನದ ಪೊಲಬುನು ಕೇಂದ್ರ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಸಿಟ್ ತುಳುನಾಡು ಸೊಲ್ಮೆಲು.